ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲಾರು ಮಾತೆರ್ಲ ಸೌಖ್ಯ ಒಲ್ಲಾರಂದೆನ್ವೆ ಇನಿ ಇಂಚೆನೆ ಇತ್ತೆ ಬತ್ತಿನ ಹತ್ರ ಬೇಲೆಡ್ತು ಲಾಗ್ ಮನ್ಪುಗ ಅಂದಾಂಡು ಇಂಚ ಲಾಗ್ ಮಂತಂದುಲ್ಲೆ ದೊಡಮಲ ಮಾಮಿಲಂಚಿ ತೋಟೊಡುಲ್ಲೇರು ಮಿತ್ತು ಒತ್ತು ಕನಮ ಪಜಿರು ಪೋಯಿ ಅಂತೆರು ಮತ್ತೆಲ್ಲ ಉಲ್ಲೇರ ಆತ ತುಮುಂದು ಪೋಯರ ಅಂದು ಗೊತ್ತಿಚ್ಚಿ ತೂಕ ಪಾತೆರ್ನ ಕೇಂಡು ಉಲ್ಲೇರು ಅಲ್ಲ ಯಾರು ಗೋನಿಗೆ ಮಾಡೋದಿಲ್ಲೇರು ಇಂಚಲ್ಲ ಆಪುಡ್ಗೆ ಕೊನಾರೆ ಲಾಯ್ಕ್ ಏರೆಲ್ಲ ತೋಜ್ಜಿ ಅರೆಗ್ ದೂರ ಮಸ್ತ್ ಕೊನಾರೆ ಐಕಾರ ಅಂಚ ಹಾಡು ಹೋಗ್ಕೊಂಡು ಸರ್ ಬಲ್ತಾನೆ ಕೊರಂಗು ಬೈದನ್ನೇ ನೊಟ್ಟಿಗೆ ಲೆತ ಇದ್ರ ಒಂಜೆ ಸಿಂಗಲ ಅಂದವು ಅಂಚಿನ ಕತೆ ಚಾಯ್ ಪುನಃ ಕೊಟ್ಟು ಈ ಕಡೆ ಒಂಜಿತ್ತು ನಿತ್ತೆ ರಡ್ಡು ಬತ್ತ ಗಿಚ್ಚ ಗಿಲಿ ಗಿಲಿ ಅಂತಂದು ತೂವರ ಗುಸಿ ಹಾಕೊಂಡು ದುಲೈ ಬೇಲೆಲ್ಲ ಉಂಡು ಅನ್ನೆ ಕೋರಿ ಕನಪ್ಪೆ ಪಂಡೆ ಅಂಚ ಕಡೆಯರೆ ಮಸಾಲ ರೆಡಿ ಮನ್ಪುಗ ಮತ್ತು ಮುಂಚಿ ಟೈಸನ್ ಕೋರಿಗೆ ಅದಕ್ಕೆ ಪೊಡಿ ಮಂತೆ ಪಡೋಡ ಹಾಕೊಂಡು ರಪ್ಪ ಮಸಾಲ ಒಂಜಿ ಫ್ರೈ ಮಂತದ್ದು ಪೊಡಿ ಮಂತ್ ದೀಪಿನಿ ಬೊಕ್ಕ ಕೋರಿ ಕಂತನ್ನ ಬೇಯ್ಪದು ಪೊಡಿ ಪಾಡ್ನಿ ರಪ್ಪ ಹಾಕೊಂಡು ಕಜಿಪ್ಪು ಮತ್ತು ಸಂಬಾರ ಮತ್ತು ದಾಸಿಮಿ ಮತ್ತು ಸಂಬಾರ ಮತ್ತು ದಾಸಿಮಿ ಮತ್ತು ಜೀರ್ದರಿ ರಡ್ಡು ಎಡೆ ಮುಂಚಿ ರಡ್ಡು ಮೆತ್ತೆ ಈತನ ಪೊಡಿ ಮಂತ್ ಕನ್ಕರಪ್ಪ ಮಸಾಲೆ ಆಂಡ್ ರೆಡಿ ಆಂಡ್ ಪೊಡಿ ಆತು ಅವು ಸುಕ್ಕ ಮನ್ಪರೆ ಟೈಸನ್ ಕೋರಿ ಸಾರು ಪೂರ ಎಡ್ಡೆ ಸುಕ್ಕ ನೆಡ್ಡೆ ಉಪ್ಪು ಗರಿ ಮಂತಿತ್ತೆ ಉಂಡು ಅಂತೆ ಇಡ್ಲಿ ಮಂತಿತ್ತೆ ಬೊಕ್ಕ ಬೆಂಚ ಟೈಸನ್ ಕೋರಿನ ಕುಕ್ಕರ್ಡ್ ಬೇಯರ್ದಿಕ ರಪ್ಪ ಬೇಯ್ಪುಂಡು ಈಚಿಂಡ ಬಿಸಲಡಾಂಡ ಮಸ್ತ್ ಪೊರ್ತು ಬೇಯೋಡು ಹಾಕೊಂಡು ಕುಕ್ಕರ್ಡ್ ಒಂತೆ ಉಪ್ಪು ಪಾಡ್ದು ಬೊಕ ಮಂಜುಳದ ಪೊಡಿ ಪಾಡ್ದು ಬೇಯರ್ದಿಯೆ ಅಂಚನೆ ಬಿಸಲೆಗ್ ಎಣ್ಣೆ ದೀದ್ ನೀರುಳ್ಳಿ ಅವು ಪೂರ ಫ್ರೈ ಮನ್ಪುಗ ಬೆಳ್ಳುಳ್ಳಿ ಶುಂಠಿಲ ಪಾಡ್ಯೆ ಬೊಕ ನೀರುಳ್ಳಿ ಫ್ರೈ ಮಂತಿ ಬೇವಿರೆ ಎತ್ತಂಡ ರಡ್ಡು ಬೇವಿರೆ ಪಾಡ್ಲೆ ಬೊಕ್ಕ ಟೊಮೆಟೊ ಪಾಡೋಡು ಒಂಜಿ ಟೊಮೆಟೊ ಯಾವುದು ಬೊಕ್ಕ ಕುಕ್ಕರ್ ರಡ್ಡು ಸಿಟಿ ಬತ್ತಂಡ ಯಾವುದು ಕೋರಿ ಬೇಯ್ಪುಡು ಎನ್ನಾಂಡ ರಡ್ಡು ಸಿಟಿ ಬತ್ತದು ಏನು ಓಪನ್ ಮಂತೆ ಕುಕ್ಕರ್ ತಪ್ಪದು ತುಲೆ ಬೇಯ್ತಂಡು ಕೋರಿ ಇಟ್ಟು ಬೇಯ್ತಂಡ ಯಾವುದು ಅವಳು ನೀರುಳ್ಳಿ ಪೂರ ಫ್ರೈ ಆಯ್ ಬೊಕ್ಕ ಈ ಕೋರಿನ ನಮ್ಮ ಐಕೆ ಪಾಡುಗ ಐಕೆ ಪಾಡ್ದು ಮಿಕ್ಸ್ ಮನ್ಪುಗ ತುಲೆ ಪಾಡ್ಯಾನು ಕೋರಿನ ಕುಡ ಅವು ನೀರು ಬುಡ್ಪುಂಡಾಯ್ಟ್ ಕುಡೊಂತೆ ಪೊರ್ತು ಬೇಯರ್ದಿಯೆ ಬೊಕ್ಕ ಒಂಜಿ ಗಡಿ ತಾತ ತಾರಾಯಿನ ಪೊತ್ತು ದೀವೊಂದೆ
ತಾರಾಯಿ ಫ್ರೈ ಆಂಡ್ ಕಲರ್ ಚೇಂಜ್ ಆಂಡ್ ತುಲೆ ಪೂರಿ ಆಂಡ್ ಬೇಯ್ತಂಡು ನೀರಾಜಂಡು ಬತ್ತಂಡು ಐಕ್ ನನ್ನ ಮಸಾಲ ಪೊಡಿ ಮಂತಿದ್ದದೆ ಐನ್ ನಮ್ಮ ಪಾಡ್ದ ಮಸಾಲ ಪೊಡಿ ಪಾಡ್ದೆ ಒಂತೆ ಉಪ್ಪುಲ ಪಾಡ್ಲೆ ಪೊಡಿ ಪಾಡ್ದು ಐನ್ ಸರಿ ಮಿಕ್ಸ್ ಮನ್ಪೊಡು ಮಿಕ್ಸ್ ಮನ್ಪುನಾಗ ಅವು ಪೊಡಿ ಎಡ್ಡೆ ಬೇಯೋಡು ಅಂಚಾದ್ ನಮಕ್ ನೀರು ಬೋಡಾಂಡ ಚೂರು ನಮ್ಮ ಮಿಕ್ಸಿ ಜಾರಿಗೆ ಚೂರು ನೀರು ಪಾಡೊಲಿ ಬೋಡಂಡ ಪಾಡೊಲಿ ಇಜಿಂಡ ಅವು ಅಡಿ ಪತ್ತುಂಡತೆ ಯಾನೊಂದು ಚೂರು ನೀರು ಪಾಡಿಯೆ ಬೊಕ್ಕ ನಮ್ಮ ಪೊತ್ತು ದಿತ್ತಿನ ತಾರಾಯಿನ ಐಕ್ ಪಾಡ್ದು ಸರಿ ಮಿಕ್ಸ್ ಮಂತುಂಡ ಕೋರಿ ಸುಕ್ಕ ರೆಡಿ ಆಂಡ್ ತುಲೆ ಕುಕ್ಕರ್ಡ್ ಮಂತುಂಡ ಮಸ್ತ್ ರಪ್ಪ ಆಪುಂಡು ಇಜಿಂಡ ಟೈಸನ್ ಕೋರಿನ ಮಸ್ತ್ ಪೊರ್ತು ಬೇಯ್ಪವಡ್ ಆಪುಂಡು ತುಲೆ ಕೋರಿ ಸುಕ್ಕ ರೆಡಿ ಆಂಡ್ ಅಂಚನೆ ಯಾನ್ ಈ ವಿಡಿಯೋನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಕೊರ್ಲೆ ಅಂಚನೆ ಶೇರ್ಲ ಮನ್ಪುಲೆ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಂದಿಜಾರು ಅಕಲ್ ಪೂರ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್ ಬಾಯ್ ಟೇಕ್ ಕೇರ್.